यान मल्लिक यानी निनिगलिग गोबी मंचूरी मल्पुन ಎಂಚ ಬಂದು ತೋಜಾವೆ ಐಕೆ ಯಾನ್ ಫಸ್ಟ್ ಕುಂಚ ಫ್ಲವರ್ ನ ಕಟ್ ಮಲ್ತಿಗೆ ತಂದೆ ಇಂಚ ಶೇಪ್ ಕಟ್ ಮಲ್ತಿಗೆ ತಂದೆ ನಾನು ಇತ್ತೆನ್ನಿ ಒಂದೆನ್ನು ಬೆಚ್ಚ ನೀರಿಗೆ ಪಾಡುವೆ ಫಸ್ಟ್ ಏನಿತ್ತೆ ಬೆಚ್ಚ ನೀರು ತೀತೆ ಒಂದು ನೀರು ಬೆಚ್ಚ ಆತುಂಡು ನೀರು ಬೆಚ್ಚ ಆತಿನಕ್ಕೆ ಏನಿತ್ತೆ ನೆಕ್ ಮಂಜಲ್ದ ಪುಡಿ ಪಾಡುವೆ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪುಡಿ ಪಾಡೋಡು ಬೊಕ್ಕ ಒಂಜಿ ಚೂರು ಉಪ್ಪು ಒಂದೊಂದು ಸರಿ ಮಿಕ್ಸ್ ಮಲ್ತದೆ ನೆಕ್ ಕಟ್ ಮಲ್ತಿದ್ದಿನ ಫ್ಲವರ್ ನೆಕ್ ಪಾಡ್ವೇನು ನೆಟ್ ಏನೆಲ್ಲ ಪುರಿ ಗಿರಿ ಇತ್ತಿನ ಪೂರ ಬೆಚ್ಚ ನೀರು ಪೋಕಿನ ಅವು ಸೈಪುಂಡು ಹೆಚ್ಚಾದ ಫ್ಲವರ್ ಇಪ್ಪುಂಡು ನಮ್ಮ ಬೆಚ್ಚ ನೀರು ಪಾಡಂದೆ ಅವು ಕೈಪ್ ಮಲ್ಪುಂಡಲ್ಲ ಡೈರೆಕ್ಟ್ ಅದ್ ಮಲ್ಪರೆ ಬಲ್ಲಿ ಬೆಚ್ಚ ನೀರು ಪಾಡ್ದು ಅರ್ಥದ ಗೆತ್ತೋ ನೋಡು ನೀನು ಇಂಚ ಅರ್ಥಗೆ ತೊಂದಿನಕ್ಕೆ ಒಂತೆ ಉಪ್ಪು ಪಾಡ್ವೆ ನೆಕ್ಕಡ್ ಒಂತೆ ಉಪ್ಪು ಪಾಡ್ತೀನಿ ಇತ್ತೆ ಜಾಸ್ತಿ ಪಾಡೋಡ್ಸಿ ಉಪ್ಪು ಅದೊಟ್ಟು ಪಾಡ್ಲಿ ಸೈ ಇತ್ತೆ ಮುಂಚಿದ ಪುಡಿ ಪಾಡ್ಯನಕ್ಕೆ ಇತ್ತೆ ಒಂಜಿ ಚಮಚ ಕಾಶ್ಮೀರಿ ಚಿಲ್ಲಿ ಪಾಡ್ವೆ ಒಂದೊಂದೇ ಕಲ್ಲರ್ ಲಾಯ್ಕ್ ಬರ್ಕೊಂಡು ಖಾರ ಇಪ್ಪುಜಿ ನಿಗುಲ್ ಕಲ್ಲರ್ ದ ಪೌಡರ್ ಪಾಡುವದ ಫುಡ್ ಕಲರ್ ಪಿನಿ ಪಾಡುವರಡ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಬಂದು ಇಚ್ಚಿ ನೆಕ್ ಒಂಜಿ ಚಮಚ ಮೈದಾ ಹಿಟ್ಟು ಪಾಡ್ಯ ಬಕ್ಕ ಒಂಜಿ ಮುಜ್ಜಿ ಚಮಚದ ಅದು ಕಾರ್ನ್ ಫ್ಲವರ್ ಪಾಡುವೆ ನೆಕ್ ನೆಟ್ ನೀರ್ದ ಪಸೆ ಪಿನಿ ಹೆಚ್ಚ ಇತ್ತಂಡ ಜಾಸ್ತಿ ಇಟ್ಟಿಗೆ ನೋಡು ನೀರ್ ಸರಿ ನಮ್ಮ ಅರ್ಥದ ಗೆತ್ತೊಂದು ಇತ್ತಡ ಜಾಸ್ತಿ ಇಟ್ಟು ಬೋಡಂದಿಚ್ಚಿ ನೆಕ್ ಒಂಜಿ ಚೂರು ನೀರ್ ಪಾಡ್ದೇನ್ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡ ಸೈ ಸರಿ ಅದ್ ಮಿಕ್ಸ್ ಮಲ್ತಿಗೆ ತೊಂದೆ ನಿಗಳ್ಡ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಇಜ್ಜಿಡ ಫುಡ್ ಕಲರ್ ಲ ಪಾಡೋಲಿ ಇತ್ತೇನೊಂದು ಕಡಾಯಿ ದೀತೆ ಕಡಾಯಿ ಅಂತ ಎಣ್ಣೆ ಪಾಡ್ದಿದ್ದೀತೆ ಎಣ್ಣೆ ಒಂತೆ ಜಾಸ್ತಿ ದಿಂಡ ಎಡ್ಡೆ ಎಣ್ಣೆ ಬೆಚ್ಚ ಒಂದುಂಡು ಎಣ್ಣೆ ಬೆಚ್ಚ ಆತಿನಕ್ಕೆ ಒಂಜೊಂಜ ಅದೊಂಜ ಪಾಡೋಡ್ ನಮ್ಮ ಫಾಸ್ಟ್ ಗ್ಯಾಸ್ ದಿ ಒಡಂದೇಕ್ ಸ್ಲೋ ಗ್ಯಾಸ್ ದಿವರೆ ಬಲ್ಲಿ ಅಗ್ಯಾಲದ ಕಡಾಯಿಗೆ ತೊಂಡ ಲಾಯ್ಕ್ ಹಾಕೊಂಡೊಂದು ಫ್ರೈ ಮಲ್ಪರೆ ಇನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಸೈಡ್ ಸರಿಯಾದ ಕಾಯೋಡು ಎರಡು ಬಕ್ಕ ಒಂದೇನು ಟರ್ನ್ ಮಲ್ಪಾಡೋಡು ಒಂಜಿ ಸೈಡ್ ಕಾಯ್ದುಂಡು ಟರ್ನ್ ಮಲ್ತು ಪಾಡೋಡು ನೀನು ಒಂದು ಕಾಯೊಂದು ಬೈದುಂಡು ಕಾಯಿ ದಿನ ಒಂದು ಫಸ್ಟ್ ಒಂದ್ ಸರ್ತಿ ಕಾಯಿ ದಿನ ನೆನ್ ತೋಜಾವ ಅಂಜನೆ ಪೂರ ಕಾಯದ್ಕೆ ತೊಂಡೆ ಇತ್ತೆಯನ್ನು ಫ್ರೈ ಮಲ್ತಿನ ಎಣ್ಣೆಡೆ ಒಂತೆ ಎಣ್ಣೆ ನೆಟ್ಟು ಕಡೆಯಡೆ ದೀತೆ ನೆಕ್ ಒಂಜಿ 5 ಜೆಸಲ್ ಬೆಳ್ಳುಳ್ಳಿ ಬಕೊಂತುಂಡು ಶುಂಠಿ ಕಟ್ ಮಲ್ತ್ ಪಾಡ್ದೇನೆ ನೆಕ್ಕಿತ್ತೇನೆ ನೀರುಳ್ಳಿ ಪಾಡ್ವೆ ಒಂದು ಸ್ಪ್ರಿಂಗ್ ಆನಿಯನ್ ದನೆ ನೀರುಳ್ಳಿ ನಾನು ಕಟ್ ಮಲ್ತ್ ಪಾಡ್ನು ಒಂಜಿ ಕಿಂಜ ಕಿಂಜ ಮೂಜಿ ಪಾಡೊಂದುರ್ಲೆ ನೆಕ್ ಇಂಚೆ ಮಲ್ತಿನ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಖಲ್ ಅವರ ಇಂಚೆ ಟ್ರೈ ಮಲ್ತಿದ್ದು ತುಲೆ ಒಂದು ಲಾಯ್ಕತ್ ಕಾಯಿ ಬೊಕ್ಕ ನೆಕ್ಕೆ ಅನಿತ್ತೆ ಕ್ಯಾಪ್ಸಿಕಮ್ ಶಿಮ್ಲಾ ಮಿರ್ಚಿ ಕಟ್ ಮಲ್ತ್ ಪಾಡ್ವೆ
ఒక 4 ಕಾಯಿ ಮುಂಚಿ ಪಾಡುವೆ ಖಾರಗೋಸ್ಕರ. ಇಂಚೆ ನೀರುಳ್ಳಿಯನ್ನ ಕಟ್ ಮಲ್ತ್ ಪಾಡೋಲಿ, ಸಿಮ್ಲಾ ಮಿರ್ಚಿ ಇಂಚ ಪಾಡ್ದನ ಮಂಚೆನೆ. ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಕಾಯಿ ಮುಂಚಿ ಪಾಡೋಲಿ. ಎಣ್ಣೆಕ್ ರೆಡ್ ಚಿಲ್ಲಿ ಸಾಸ್ಲ ಪಾಡುವೆ, ಕಾಯಿ ಮುಂಚೆ ಕಮ್ಮಿ ಪಾಡ್ದೆ. ರೆಡ್ ಚಿಲ್ಲಿ ಸಾಸ್ ಪಾಡೋಡ ಪುಣ್ಣೆಕ್ ಕಲರ್ ಲಾಯ್ಕ್ ತೋಜರೆಕ್. ಗ್ರೀನ್ ಚಿಲ್ಲಿ ಪಾಂಡ ಕಲರ್ ಚೇಂಜ್ ತೋಜುಂಡು. ಸಿಮ್ಲಾ ಮಿರ್ಚಿನ್ ಜಾಸ್ತಿ ಬೇಯ್ಪಾರ ಬಲ್ಲಿ ಅದೊಟ್ಟು ಫ್ರೈ ಅಂಡಯ್ಯವು. ಇತ್ತೆ ಕೊಂಚ ಮುಜಿ ಚಮಚ ಅದು ರೆಡ್ ಚಿಲ್ಲಿ ಸಾಸ್ ಪಾಡೋದಿಲ್ಲ. ಇತ್ತೆ ಟೊಮೆಟೊ ಕೆಚಪ್ ಒಂಜಿ ಮುಜಿ ಚಮಚ ಅದು ಟೊಮೆಟೊ ಕೆಚಪ್ಲ ಪಾಡುವನೆಕ್. ಸರಿ ಇತ್ತೆ ಮಿಕ್ಸ್ ಮಲ್ಪುವೆ. ಸರಿ ಅದೊಂದು ಮಿಕ್ಸ್ ಆತಂಡು ಇತ್ತೆನ್ನಕ್ಕೆ ಒಂಜಿ ಅರ್ಧ ಮುಕ್ಕಾಲ್ ಚಮಚದಾತ್ ವಿನಿಗರ್ ಪಾಡುವೆ. ವಿನಿಗರ್ ಜಾಸ್ತಿ ಪಾಡ್ರ ಬಲ್ಲಿ ಒಂತೆನೆ ಪಾಡೋಡು. ಅಲ್ಲ ಪೂರ ಸರಿಯಾದ ಮಿಕ್ಸ್ ಆಯ್ಬೊಕ್ಕ ಇತ್ತೆ ಫ್ರೈ ಮಲ್ತಿದ್ದಿನ ಗೋಬಿ ಪಾಡುವೆ ನೆಕ್. ಸರಿ ಮಿಕ್ಸ್ ಮಲ್ತಿಗೆ ತುಂಗ ಒಂದು ಇಂಚನೆ ಡ್ರೈ ಇಪ್ಪೋಡು ಅಣ್ಣ ನೆಕ್ ದಾಲ ನನ್ನ ಆ್ಯಡ್ ಮಲ್ಪೋಡು ಪಂದಿಜ್ಜಿ ನಮಗೊಂಚೂರು ಗ್ರೇವಿ ಟೈಪ್ ಬೋಡು ಚೂರು ಪಸೆ ಪಸೆದ ಲೆಕ್ಕ ಬೋಡುಂದಣ್ಣ ನೆಕ್ಕಿತ್ತೇನು ಕಾರ್ನ್ಫ್ಲವರ್ ಪಾಡುವೆ. ತೆನ್ 2 ಚಮಚದತ್ತೆ ಕಾರ್ನ್ಫ್ಲವರ್ ಗಿತ್ತಂದೆ ಮತ್ತೆ ನೆಕ್ಕೊಂತ ನೀರು ಪಾಡ್ದು ಕಲ್ಲಡದ್ ಗಿತ್ತನ್ವೆ ಏನೊಂದೇನು ನೆಕ್ ಪಾಡುವೆ. ಸರಿ ಮಿಕ್ಸ್ ಮಲ್ತನ್ಗ ಸರಿ ಮಿಕ್ಸ್ ಮಲ್ತಿತ್ತು ನೋಡು ಪೂರ ಮಿಕ್ಸ್ ಆವಡಾಯ್ತು ಒಟ್ಟಿಗೂ. ಸರಿಯಾದ ಮಿಕ್ಸ್ ಆತು ನಂದು ಪೂರ ರೆಡಿ ಆನ್ ಬೈತು ನಿನ್ನ ನೆಕ್ಕಿತ್ತೇನು ಕಟ್ ಮಲ್ದಿನ ಸ್ಪ್ರಿಂಗ್ ಆನಿಯನ್ ಪಾಡುವೆ. ಎನ್ನ ಗೋಬಿ ಮಂಚೂರಿ ರೆಡಿ ಉಂಡು. ನಿಕುಲ್ಲ ಇಂಚೆನೆ ವರ ಟ್ರೈ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಓಕೆ ಬಾಯ್.